ವೆಲ್ಕಮ್ ಬ್ಯಾಕ್ ಟು ದಿ ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲಾರು ಮಾತೆಲ್ಲ ಸೌಖ್ಯನ ಯಾನಂದು ಮಸ್ತ್ ಸೌಖ್ಯಲ್ಲ. ಸೊ ಇನ್ನಿ ದೂರ ಪಿದ್ದಾಣಿ ಪಂಡ ವೈಷ್ಣವಿ ಅಕ್ಕ ಇತ್ತಿರತ್ತ. ಸೊ ಅದನ್ನ ಇನ್ನು ಬರ್ತದೆ ಅಂಚದು ಪೋಂದಿಲ್ಲ. ಸೊ ಇನ್ನಿ ಕಾಂಡ ತಿಂಡಿ ಬೇಲೆ ಪೂರ ಮುಗಿಪಾದು. ಸೊ ಕಾಂಡ ನಿಂತು ಪಿದ್ದಾಡಿ 9:30 ಅಲ್ಲಿ ಇಪ್ಪೋಡು. ಸೊ ಆಫ್ಟರ್ ಲಾಂಗ್ ಟೈಮ್ ವೈಷ್ಣವಿ ಅಕ್ಕನೊಟ್ಟು ವೀಡಿಯೋ ಮಾಡ್ತಂದಿಲ್ಲ. ಸೊ ಆರ್ಲ ಊರುಡು ಇತ್ತೀಚೆರು ಯಾನ್ಲ ಬ್ಯಾಂಗ್ಳೂರ್ಗೆ ಮತ್ತೆ ಪೋದಿತ್ತಾಯ್ತು ಅಂಚ ತಿಕ್ಕರ ಐಜಿ. ಸೊ ಇನ್ನು ಮೀಟ್ ಮಾಡ್ತಂದಿಲ್ಲ. ಸೊ ಅವಾರ ನಮ್ಮ ಬರ್ತ್ಡೇದ ಒಂದೇಟು. ಸೊ ಪೋಯಿ ಅಲ್ಪ ಮೀಟ್ ಮಲ್ತದ್ದು ವ್ಲಾಗ್ನ ಕಂಟಿನ್ಯೂ ಮಲ್ಪ. ಆಲ್ರೆಡಿ ಲೇಟ್ ಆತಂಡ. ಸೊ ಅಂಚಾದ ಬೇಗ ಮುಟ್ಟುದು ನೆಕ್ಸ್ಟ್ ನಿಗ್ಲಿ ವ್ಲಾಗ್ನ ಕಂಟಿನ್ಯೂ ಮಲ್ಪೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಈ ಡ್ರೆಸ್ ಪಾಡ್ನಾಗ ಇಂಕ ಮಾತೆಲ್ಲ ಕ್ವಶನ್ ಮಲ್ಪುವಾರು. ಈ ಡ್ರೆಸ್ ಹೊಲ್ತು ಕಂದರು ಅಂಚನೆ ಹೊಲ್ತು ಬೈ ಮಲ್ತಾರೆ ಪೂರ ಕೇನ್ವೇರು ಅಂಚನೆ ಆನ್ಲೈನ್ ಅಂಡ ಲಿಂಕ್ ಸೆಂಡ್ ಮಲ್ಪೆ ಬಂದು ಪೂರ ಕೇನ್ ವರತ್ತ. ಸೊ ಒಂದು ಆನ್ಲೈನ್ ಡ್ರೆಸ್ ಹತ್ತು ಒಂದು ಆಫ್ಲೈನ್ ಡ್ರೆಸ್ ಕಾರ್ಲದಲ್ಪ ಇರ್ಲ ಇತ್ತಂಡ. ಸೊ ಕಾರ್ಲದಾಗ್ಲಿಗೂ ಈಸಿ ಅಪ್ಪುಂಡು ಬೈ ಮಲ್ಪಾರೆ ಆಫ್ಲೈನ್ ಅತ್ತ ಅಂಚದು ಕಾರ್ಲಡು ಪೆಟ್ರೋಲ್ ಬಂಪ್ದಲ್ಪ ಮಾರ್ಕೆಟ್ ರೋಡ್ದ ಪೆಟ್ರೋಲ್ ಬಂಪ್ ಉಂಡದ ಅಲ್ಪ ಜಯಲಕ್ಷ್ಮಿಯ ಮೋಸ್ಟ್ಲಿ ಇಪ್ಪಡು ಅವೇ ಬುದಾರೆ ಇಂಕ ಎಕ್ಸಾಕ್ಟ್ ಅದು ಗೊತ್ತು ಜಯಲಕ್ಷ್ಮಿ ಇಪ್ಪಡು ಅಂಚದು ಅಲ್ಪ ಗೆತ್ತೊನ್ನ. ಸೊ ತಿಗ್ಲೆಗ್ಲ ಬೋಡಿತ್ತನ್ನ ಗೆತ್ತೊಂದೆ. ಸೊ ಮಸ್ತ್ ಜನಕ್ಕೆ ಏನೋ ನಿಂತೀರ ಆ ಕರಡಗೋಸ್ಕರ ಈ ಡ್ರೆಸ್ ಎಂಕಲ ಮಸ್ತ್ ಇಷ್ಟ ಆದಿತ್ತಲ್ಲ. ಒಂದು ರೆಡ್ ಡ್ರೆಸ್ಲ ಇಂಕ ವೈಷ್ಣವಿಕನಿಗೆ ಗಿಫ್ಟ್ ಮಲ್ದಿನಿ. ಒಂಜಿ ಏನಿಗೆ ಒಂಜಿ ಆ್ಯನಿವರ್ಸರಿಗೆ ಗಿಫ್ಟ್ ಮಲ್ತಿದ್ದೇವೆ. ಒಕ್ಕೊಂಜೆ ನಾನು ಫಸ್ಟ್ ಮೀಟ್ ಮಾಡ್ನಾಗ ಗಿಫ್ಟ್ ಮಲ್ತಿದ್ದೇವೆ. ನೆಕ್ಸ್ಟ್ ನಮ್ಮ ಪೋಯಿನ ಪ್ಲೇಸ್ ಪಂಡ ಮೂಡುಬಿದ್ರೆಡ್ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನ ಪುತ್ತಿಗೆಡ್. ಮಸ್ತ್ ಖುಷಿ ಅಂಡ್ ದೇವಸ್ಥಾನಕ್ಕೆ ಫಸ್ಟ್ ಟೈಮ್ ಮೀಟ್ ಆವೊಂದಿಪ್ಪುನು ಯಾನ್ ಅಂಚನೆ ಎನ್ನ ಅಮ್ಮಲ. ಸೊ ಎನ್ನಮ್ಮ ಬರ್ಪುನ ಎಂಕ್ ಪಂದಿತ್ತಿಜ್ಜೆರ್ ಸರ್ಪ್ರೈಸ್ ಆದ್ ಎನ್ನ ಅಮ್ಮನ ಲೆಪ್ಡಾಯಿನಿ. ಸೊ ಎಂಕಂತೂ ಮಸ್ತ್ ಖುಷಿ ಅಂಡ್ ಎಂಕ್ ಮಾತ್ರ ಲೆತ್ತಿನೇನು ಪಂದ್ ಎನ್ನದಿತ್ತ ಬಟ್ ಎನ್ನ ಅಮ್ಮನ್ಲ ಲೆತ್ತಿತ್ತೇರ. ಅಂಚನೆ ನಮ್ಮ ಫಸ್ಟ್ಗೂ ಸೋಮನಾಥೇಶ್ವರ ದೇವಸ್ಥಾನ ಪುತ್ತಿಗೆಗ್ ಪೋದಿತ್ತ. ಅಲ್ಪದಾದ ಪಂಡ ಸೋಮವಾರ ಆತ ಅಂಚಾದ ಸೋಮವಾರ ದಿನ ಶಿವನ ದೇವಸ್ಥಾನಕ್ಕೆ ಪೋಂಡ ಎಡ್ಡೆ ಅಂಚನೆ ನಮಕ್ ದೇವಸ್ಥಾನಕ್ಕೆ ಪೋಯ್ಲೆಕ್ಕಲ್ಲ ಆಪುಂಡು ಅಂಚನೆ ಬರ್ತ್ಡೇ ಸೆಲೆಬ್ರೇಷನ್ ಮತ್ಲೆಕ್ಕ ಆಪುಂಡು ಪಂದು ನಮ್ಮ ಮೂಡುಬಿದ್ರೆಗೆ ಪೋದಿತ್ತ. ಸೊ ಎಂಕಲ್ಲ ಪ್ಲ್ಯಾನ್ಡ್ ಬೇತೆನೆ ಇತ್ತಂಡು ಪೊಳಲಿ ಅಂಚಿ ಮಾತ ಪೋಡು ಪಂದು ಅಕ್ಕನ ಪ್ಲ್ಯಾನ್ ಇತ್ತಂಡು. ಬಟ್ ದಾದಾಂಡ್ ಪಂಡ ಟೈಮ್ ಶಾರ್ಟೇಜ್ ಇತ್ತಂಡು ಪಂಡ ಡ್ರೈವರ್ ಬರ್ತದೆ ಎಂಕಲ್ಲ ಜ್ಞಾನಸುಧಾ ಕಾಲೇಜಿದ ಡ್ರೈವರ್ ಜೋಕ್ಲೆಗ್ ಮಾತ ಬುಡುಪುನ ಬಸ್ತ ಡ್ರೈವರ್ ಅಂಚನೆ ಅರೆಗ್ ಟೈಮ್ಗೆ ಕರೆಕ್ಟ್ ಪಿರ ಬರೋಡಿತ್ತಂಡು. ಒಂಜಿ 2 ಗಂಟೆ 3 ಗಂಟೆಗೆ ಕೂಡ ಪಿರ ಕಾರ್ಲಾಡ್ ಇಪ್ಪೋಡಿತ್ತಂಡು. ಅಂಚಾದು ಎಂಕ್ಲೆಗ್ ಬೆತೆ ಒಲ್ಲ ಪೋಯರಾಯ್ಜಿ ಅಂಚನೆ ಅರೆಗ್ಲ ಟೈಮ್ಗೆ ಪಿರ ಬರ್ಪಿನ ಕಾರಣಗೋಸ್ಕರ ಜಾಸ್ತಿ ದೂರ ಪೋಂಡ ಪಿರ ಬರ್ನಗ ಲೇಟ್ ಆಪುಂಡು ಒಂದು ಪನ್ನ ಕಾರಣಗೋಸ್ಕರ ನಮ್ಮ ಮೂಡುಬಿದ್ರೆಡೆ ದೇವಸ್ಥಾನಕ್ಕೆ ಪೋಯ. ಶಿವನ ದೇವಸ್ಥಾನ ಫಸ್ಟ್ ಟೈಮ್ ಮೀಟ್ ಆಪುನು ಎಂಕಂತೂ ಮಸ್ತ್ ಮಣ್ಣ ಮಸ್ತ್ ಖುಷಿ ಅಂಡ್ ಈ ದೇವಸ್ಥಾನ ಕಾರ್ದಿನಗನೆ ಒಂಥರ ಡಿವೈನ್ ಫೀಲಿಂಗ್ ಅಂತ ಅನ್ಪೆರತ್ತ ಅಂಚಾಂಡ್ ತೂನಗನೆ ಫಸ್ಟ್ ಟೈಮ್ ಬರ್ಪುನು ಐಡ್ ಬೊಕ್ಕ ಶಿವನ ದೇವಸ್ಥಾನಕ್ಕೆ ಪೋಡೊಂದು ಪಂದು ಮಸ್ತ್ ದಿನ ಬೊಕ್ಕ ಎನ್ನೊಂದಿತ್ತೆ ಯಾನ್ ದಯಪಂಡ ಎಂಕಲ್ಲ ಶಿರ್ಲಾಲ್ಡ್ ಕೆರ್ವಾಶೆ ದುಂಬು ಕೆರ್ವಾಶೆ ಎಂಕಲ್ಲ ಶಿರ್ಲಾಲಾಯಿ ಬೊಕ್ಕ ಊರಿಪ್ಪುನ ಕೆರ್ವಾಶೆ ಅಲ್ಪ ದುಮ್ಮು ಮಾತೆ ಯಾನ್ ಸೋಮವಾರ ಕೆರ್ವಾಶೆ ದೇವಸ್ಥಾನಗೂ ಶಿವನ ದೇವಸ್ಥಾನ ಇಪ್ಪುನು ಅಲ್ಪ ಪೋಂದಿತ್ತೆ. ಸೊ ಅವಾಯಿ ಬೊಕ್ಕ ಎಂಕೊಂಜಿ ಮನಸ್ಸಿಗೆ ಫೀಲಿಂಗ್ ಮಸ್ತ್ ದಿನ ಅಂಡತ್ತ ಕೆರ್ವಾಶೆ ಶಿವನ ದೇವಸ್ಥಾನಕ್ಕೆ ಅವರ ಪೋಂಡ ಪೋಡುನ್ ಪನ್ಯಾನ್ ಎನ್ನೊಂದಿತ್ತೆ. ಅಂಚನೆ ಎಂಕ್ ಯಾನ್ ಎನ್ನಿನ ಮಾತೆ ಎಂಕ್ ದೇವೇರ್ ಕೊರ್ಪೇರು ಅಂಚನೆ ಶಿವನ ದೇವಸ್ಥಾನಕ್ಕೆ ಇನಿಯಾನ್ ಪೋಯೆ ಪ್ಲೇಸ್ ಬೇತೆ ಅದಿಪ್ಪು ಬಟ್ ಶಿವನ ದೇವಸ್ಥಾನಕ್ಕೆ ಪೋಯೆ. ನೆಕ್ಸ್ಟ್ ಅವಾಯ್ ಬೊಕ್ಕ ನಮ್ಮ ರೆಸಾರ್ಟ್ ಪಂಡ್ಪೆರತ್ತ ಅಂಚ ಸಂಪಿಗೆ ರೆಸಾರ್ಟ್ಗೆ ಬತ್ತಿತ್ತ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ಪೆರೆ. ಸೊ ಎಂಕ್ಲೆಗ್ ದಾದ ಪಂಡ ಈ ಮಿಡ್ಲ್ ಕ್ಲಾಸ್ ಜನಕ್ಲೆಗ್ ಎಂಚಿನ ಫೀಲಿಂಗ್ ಆಪುಂಡು ಪಂಡ ಇಂಚಿತ್ನ ಮಲ್ಲ 5 ಸ್ಟಾರ್ ಹೋಟೆಲ್ಗೆ ಅಂಚನೆ ರೆಸಾರ್ಟ್ಗೆ ಮತ್ತ ಬತ್ತಂಡ ಒಂಜಿ ಫೀಲಿಂಗ್ ಪಂಡ ಒಂಜಿ ಖುಷಿ ಆಪುಂಡು. ಅಂಚನೆ ಬೊಕ್ಕೊಂಜಿ ಎನ್ನುಂಡು ಎಂಕೋಲು ಇಡಿಗೆ ಬರ್ರೆ ನಮ್ಮ
ಯೋಗ್ಯತೆ ಉಂಡ ಇಜ್ಜ ಪಂದ್. ಸೊ ಅವು ರಡ್ಲ ಫೀಲಿಂಗ್ಸ್ ಎಂಕ್ಲೆಗ್ ಮಿಕ್ಸ್ ಆಪುಂಡು. ಸೊ ಇತ್ತದ ಪ್ರೆಸೆಂಟ್ ನಮ್ಮ ಏನ ಉಂಡ ಏನು ಉಲ್ಲ ಅವೇ ಏನ ಫೀಲಿಂಗ್ಸ್ ನಮ್ಮ ಶೇರ್ ಮಲ್ತೊಂದುಲ್ಲ ಅಂಚನೆ ಪ್ರೆಸೆಂಟ್ ನಮ್ಮ ಈನ ಓನ್ ಪ್ಲೇಸ್ಡ್ ಉಲ್ಲ ಆ ಪ್ಲೇಸ್ ನಮ್ಮ ಜಸ್ಟ್ ಎಂಜಾಯ್ ಮಲ್ಪೊಡಾತೆ. ಸೊ ಅವು ಯೋಗ್ಯತೆ ಅವು ಒಂದು ಪುರ ಎರೆಗ್ಲ ಬರ್ಪುನತ್ತೆ ನಮ್ಮ ಓಲ್ ಎರೆಡ್ದಾದು ಪೋಯ ಎರೆಗ್ ಎಂಕ್ಲೆಗ್ ಒಂಜಿ ಆ ಪ್ಲೇಸ್ಗ್ ಪೋಡೊಂದು ಇಪ್ಪುಂಡು ಎರೆಡ್ದಾದು ಪೋಯ ಎಂಚ ಪೋಯ ಅವು ಮತ್ತೆ ಇಂಪಾರ್ಟೆಂಟ್ ಆಪುಜಿ. ನಮ್ಮ ಮೈಂಡ್ ಅಂಚನೆ ನಮ್ಮನ ಒಂದೆಟ್ಟು ಓರ್ಡಿಗೆ ಮಾತ ಪೋರಪ್ಪುಂಡು ಆನಿ ಅಂತೂ ಖಂಡಿತ ನಮ್ಮ ಪೋಪ. ಸೊ ಮಸ್ತ್ ಖುಷಿ ಆಂಡ್ ಸೊ ಇಂಚಿತ್ನ ರೆಸಾರ್ಟ್ಗೆ ಪೂರ ನಮ್ಮ ಫಸ್ಟ್ ಟೈಮ್ ಬರ್ಪುನು. ಇಂಚಿತ್ನ ಮಸ್ತ್ ಟೇಬಲ್ ಅಂಚನೆ ಅಲ್ಪದ ಬೇತೆ ಬೇತೆ ವ್ಯೂ ಅವಡು ಅಂಚನೆ ಮಿತ್ರದ್ದು ವ್ಯೂ ಅಂತೂ ಸಖತ್ ಎಂಕಂತೂ ಮಸ್ತ್ ಖುಷಿ ಉಂಡು. ಒಂದು ಪೂರ ಡಿನ್ನರ್ ಮಲ್ಪರೆ ಲಂಚ್ ಮಲ್ಪರೆ ಅಂಚನೆ ಬ್ರೇಕ್ಫಾಸ್ಟ್ ಮಲ್ಪರೆ ಪೂರ ಇಪ್ಪುನ ಪ್ಲೇಸ್. ನೆಕ್ಸ್ಟ್ ಉಂದುಲ ಆತೆ ಮುಲ್ಪದ ವ್ಯೂಸ್ ಮತ್ತು ಖುಷಿಯಾಣ ಎಂಕುದು ಯನ್ ಪ್ರಮೋಷನ್ ಮಲ್ಪುನತ್ತ ಆಂಡ್ ಅಲ್ಲ ಒಂಜಿ ಅಲ್ಪದ ಬೇತೆ ಬೇತೆ ದೀತಿನ ಡೆಕೋರೇಷನ್ ಆವಡು ದೀತಿನ ಪ್ಲೇಸ್ ಆವಡು ಅವೇನು ಬೊತ್ತನಿಕ್ಲಿಂಗ್ ಏನು ತೋಚ್ಪೊಂದಿಪ್ಪುನು. ಸೊ ತೂನಗಂತೂ ಎಂಕಂತೂ ಮಸ್ತ್ ಖುಷಿ ಆಂಡ. ನೆಕ್ಸ್ಟ್ ಮುಲ್ಪಲಾತೆ ಪಾರ್ಟಿ ಹಾಲ್ ಪನ್ಪೆರತ್ತ ಅಂಚದು ಒಂಜಿ 50 ಮೆಂಬರ್ಸ್ಗೆ 100 ಮೆಂಬರ್ಸ್ಗೆ ದಾದಂಡಲ ಮೀಟಿಂಗ್ ಇತ್ತಂಡಾಗೆ ಅಥವಾ ಪಬ್ದ ಫೀಲಿಂಗ್ ಅಂಚ ಮಾತ ಐಡ್ ಬೊಕ್ಕ ದಾದಂಡಲ ಫಂಕ್ಷನ್ ಇತ್ತಂಡ ಬರ್ತ್ಡೇ ಆವಡ್ ಅಥವಾ ಮದಿಮೆ ಆವಡ್ ಅಂಚನೆ ಬೇತೆ ಬೇತೆ ಮಾತ ಫಂಕ್ಷನ್ಗಳ ನೆಟೆ ಎಂಕ್ಲೆಗ್ ತೂವರ ಅಂಚನೆ ಸೆಲೆಬ್ರೇಟ್ ಮಲ್ಪರ ಅವಕಾಶ ಉಂಡು. ನೆಕ್ಸ್ಟ್ ಬತ್ತದ ನೆಟ್ಟ ರೆಸಾರ್ಟ್ ಅಲ್ಪ ನಿಂಗಲ್ ತೋಲಿ ಸ್ವಿಮ್ಮಿಂಗ್ ಪೂಲು ರೆಸಾರ್ಟ್ದ ರೂಮ್ ಪೂರ ಅಂಚಿ ಬಟ್ ಎಂಕ್ಲಿಗೆ ಅಲ್ಪ ಪೋರೆ ಇತ್ತೀಜಂಡ್ ದಯಪಂಡ ಮದ್ಮೆ ಒಂದಿತ್ತಂಡ ಅಂಚಾದ ಅವಕಾಶ ಇತ್ತೀಜಂಚಿ ಪೋರೆ. ನೆಕ್ಸ್ಟ್ ನಮ್ಮ ಒಂಜಿ 12 ಗಂಟೆ ದಪ್ಪಾಗ ವನಸ್ಗೆ ಕುಲ್ಯ ವನಸ್ ಕುಲ್ಲಿ ಬೊಕ್ಕ ಇಂಕಲ್ಲ ವೆಯ್ಟ್ ಮಲ್ತೊಂದಿತ್ತ ಪಂಡ ಪೂರ ಆರ್ಡ್ರ್ ಕೊರ್ದಿತ್ತ ಅಂಚದು ವೆಯ್ಟ್ ಮಲ್ತೊಂದಿತ್ತ. ಸೊ ಅಲ್ಪದ ವ್ಯೂ ತುಲೆ ಅಲ್ಪದ ಸಿಟ್ಟಿಂಗ್ ದಾವಡ್ ಅಥವಾ ಅಕುಲು ನಮಕ್ ಸರ್ವ್ ಮಲ್ಪುನ ಮೆಥಡ್ ಅವಡು ಒಂದು ಪೂರ ಮಸ್ತ್ ಶೋಕ್ ಇತ್ತಂಡ್. ನೆಕ್ಸ್ಟ್ ನಮ್ಮ 1 by 1 ಏನ ಮತ್ತು ಆರ್ಡ್ರ್ ಮಲ್ತ ಅವೇನು ಪೂರ ನಿಕಲ್ ನೊಟ್ಟುಗು ಶೇರ್ ಮಲ್ಪೆ. ಸೊ ಯಾನ್ ಶೇರ್ ಮಲ್ಪುನೋ ಏನ ಉದ್ದೇಶಕ್ಕೋಸ್ಕರ ಪಂಡ ನಿಕ್ಲಿಗೆ ಆಸೆ ಅವಡ್ ಅಥವಾ ನಿಕ್ಲಿಗೆ ಬರ್ರೆ ಆಪುಜಿ ಅಂದು ಕೆಲವು ಜನ ಕಿಪ್ಪುಂಡತ ಅಂಚಿತ್ ನಕ್ಲಿಗೆ ಒಂಜಿ ಅನ್ನು ತೋಚ್ಪವನ ಆತೆ ನಿಕ್ಲಿಗ್ಲ ಒಂಜಿ ಐಡಿಯಾ ಬರ್ಪುಂಡತ ರೆಸಾರ್ಟ್ ಮಿನಿ ಇತ್ತಂಡ ಏತ್ ಕಾಸ್ಟ್ ಆಪುಂಡು ಈನ ಪಂದ್. ಬಟ್ ಕಾಸ್ಟ್ದ ಬಗ್ಗೆ ಪೂರ ಹಿಂಗೆ ಗೊತ್ತೋಜಿ ಬಟ್ ಜಸ್ಟ್ ಅಲ್ಪದ ಸರ್ವಿಂಗ್ ಮೆಥಡ್ ಆವಡ್ ಅಥವಾ ಫುಡ್ ದಾವಡ್ ರಿವ್ಯೂ ಕೊರ್ಕಂದ್ ಪಂದಿ ಎನ್ನದು ಲಾಗ್ನ ಸ್ಟಾರ್ಟ್ ಮಲ್ದಿನಿ ನಾನು. ಸೊ ಎಂಕಲು ಫಸ್ಟ್ಗೆ ಗೆತ್ತೊನ್ಯ ಲೆಮನ್ದ ಸೂಪು ಐಡ್ ಬೊಕ್ಕ ಎಂಕಲು ರುಮಾಲ್ ರೊಟ್ಟಿ ಐಡ್ ಬೊಕ್ಕ ಟಿಕ್ಕ ಚಿಕನ್ದ ಅಗುಲು ಎನ್ನ ಅಮ್ಮ ಅಂಚನೆ ಅಕ್ಕ ಬೊಕ್ಕಾರು ಒಂಜಿ ಆಂಟಿ ಇತ್ತೆರತ ಅಗುಲು ಪೂರ ವೆಜ್ ದಯಪಂಡೆ ಎಂಕಲ್ಲ ಆನಿ ತುಳಸಿ ಪೂಜೆ ಇತ್ತಂಡ. ಸೊ ಅಮ್ಮನಿಲ್ಲದ ತುಳಸಿ ಪೂಜೆ ಐಡ್ ಬೊಕ್ಕ ವೈಷ್ಣವಿ ಅಕ್ಕ ಏಪಲ ವೆಜ್ಜೆ ಅಂಚದಾರ ಚಿಕನ್ ನಾನ್ ವೆಜ್ ತಿನ್ಪುಜೆರ್ ಬೊಕ್ಕ ಆರ ಅಂಚಿದ ಅಂಟಿಲ ಇನಿ ತುಳಸಿ ಪೂಜೆ ಅಂದು ದಾಲ ತಿಂತಿಜೆರ್ ಅಕುಲು ಪೂರ 3 ಜನಲ ವೆಜ್ ಇತ್ತೆರ್. ಯಾಲ್ಲ ಡ್ರೈವರ್ ಅಂಕಲ್ಲ ನಾನ್ ವೆಜ್ ತಿನ್ಕಪಂದು ಇನಿ ಚಿಕನ್ ಉಂಡತ ಅಂಚದ ಚಿಕನ್ ಟಿಕ್ಕನ್ ಆರ್ಡರ್ ಮಲ್ತಿತ್ತೇರು ಎಂಕ್ಲೆಗ್ ಅವೇನು ಬುಂಡ ಬೊಕ್ಕ ಮಾಮೂಲಿ ಮಾತೆರೆಗ್ಲ ಎಂಕುಲು ಪೂರ ಒಟ್ಟಿಗೆ ಶೇರ್ ಮಲ್ತದೆ ತಿನ್ಯ. ಟಿಕ್ಕ ಒಂಜಿ ಸಕ್ಕತ್ ಇತ್ತಂಡು ತಿನ್ರ ಮಾತ್ರ ಎಂಚ ಪಂಡ ಮುಲ್ಪ ಬರ್ಪುನಗುಲು ಪೂರ ಸಮ ತಿಂಪುನಗುಲು ಬರುಡು ನಮ್ಮನಂಚಿನಗುಲು ಬತ್ತಂಡ ಪೊಕ್ಕಡೆ ವೇಸ್ಟ್ ಪಂಡ ಎಂಕಲೆಗ್ ಬಂಜಿ ಜಿನ್ನಿನಾತೆ ನಮ್ಮ ತಿನ್ಪ. ಬಟ್ ಅಲ್ಪ ಬರ್ಪುನಗುಲು ಪೂರ ಬಂಜಿ ಫುಲ್ ತಿನ್ಪುನಗುಲು ಬತ್ತಂಡ ನಲ್ಲ ಎಡ್ಡೆ. ಸೊ ಅವಾಯ್ ಬೊಕ್ಕ ಎಂಕುಲು ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತಾ. ನೆಕ್ಸ್ಟ್ ಎಂಕುಲು ಬರ್ತ್ಡೇ ಸೆಲೆಬ್ರೇಷನ್ ಪೂರ ಆಂಡ್ ಸೊ ನೆಟ್ ಯಾನ್ ಫುಲ್ ಅದು ನಿಕ್ಲಿಗು ವಾಯ್ಸ್ ಓವರ್ ಕೊರೋಡಾಪುನ್ ದಯಪಂಡ ಅಲ್ಪ ಸಾಂಗ್ ಮತ್ತ ದೀದಿತ್ತೆರ ಒರಿಜಿನಲ್ ಸಾಂಗ್ ಪಂಡ ಎಂಕ್ ಯೂಟ್ಯೂಬ್ಗೆ ಕಾಪಿರೈಟ್ಸ್ ಬರ್ಪುಂಡು ಅಂಚದು ನೆಟ್ ಫುಲ್ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಏರ್ಲ ಬೇಜಾರ್ ಮಲ್ಪೊಚ್ಚಿ ಐಟ್ ಬುಕ್ ಒರಿಜಿನಲ್ ಸಾಂಗ್ ಪಂಡ ಎಂಕ್ಲಿಗೆ ಫುಲ್ ಕಾಪಿರೈಟ್ ಬರ್ಪುಂಡತ ಅಂಚದೆ ಅನ್ ಪಾಡೊಂದಿಜ್ಜೋಲ. ನೆಕ್ಸ್ಟ್ ಮೂಲು ಅವಳು ಪೂರ ಆಯ್ ಬೊಕ್ಕ ಎಂಕುಲು ಪಿದಾರ್ದ ಬೊಕ್ಕ ಒಂಜಿ 2-3 ಫೋಟೋಸ್ ಪೂರ ತೇತದು ಪಿದಾರ್ದು ಸೀದಾ ನಮ್ಮ ಕಾರ್ಲಾಗ್ ಬತ್ತದು ಒಂಚೂರು ಪೊರ್ತಾಯಿ ಬೊಕ್ಕ ಕಲ್ಪರಸ ಪರ್ಕ ಪಂದಾಂಡು ತಿನ್ಯ ಪೂರ ಜೀರ್ಣ ಆವಡತ ಅಂಚದು ಕಲ್ಪರಸ ಏರ್ ಮಾತ ಪರ್ತಜರು ಹೊರ ಪ್ಲೀಸ್ ಪರ್ಲೆ ದಯಪಂಡ ಜೀವಗ್ ಮಸ್ತ್ ಎಡ್ಡೆ ಈ ಬೊಂಡದು ತಾರಾಯಿಡ್ ಮರಡ್ ಪೂರ ಮಲ್ದಿನ ಜ್ಯೂಸ್ ಉಂದು. ಸೊ ಏರ್ ಓವ ಜ್ಯೂಸ್ ಪರ್ಪರ್ ನಿಕಲ್ ದಿನಕ್ಕೆ ಅವು ಜ್ಯೂಸು ಒಂದು ಜ್ಯೂಸು ಚಂದ ಜ್ಯೂಸ್ ಮತ್ತು
ಹೊಡೆದು ದುಡ್ಡುಲ ವೇಸ್ಟ್ ಮಲ್ಪುವಾರು ಇಂಚಿತ್ನ ಜ್ಯೂಸ್ ಮತ್ತು ಪರ್ಲೆ ಜೀವಕ್ಕೆ ಮಸ್ತ್ ಎಡ್ಡೆ. ಸೊ ಈ ವ್ಲಾಗ್ ಏನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಬರ್ತ್ಡೇ ಲಾಗ್ ಇಂಚೆ ಇತ್ತಂಡ ನಿಗ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ವೈಷ್ಣವಿಕ ಓಲೇರು ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ಐಕ್ ಮಾತಾ ಇನಿ ಆನ್ಸರ್ ತಿಕ್ಕಂಡು ಪಂದು ಇನ್ನೊಂದುಲ್ಲೆ ನೆಕ್ಸ್ಟ್ ವೀಡಿಯೋಡಿ ಅಂತಿಕ್ಕುವ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್ ಬಾಯ್, ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಸೊ ಗೈಸ್ ಇತ್ತೆ ಇಲ್ಲಾಗ ಬರ್ತೀನಿ ವನಸ್ಪುರ ಆಂಡ್ ಸೊ ವನಸ್ಪುರ ಆದ ಇತ್ತೆ ಇಲ್ಲಾಗ ಬರ್ತದು ಫ್ರೆಶ್ ಅಪ್ ಆವಡು ನಾನು. ಸೊ ಈ ವ್ಲಾಗ್ ಎಂಚಿತ್ತೆ ನಂದು ನಿಖಲ್ ತೂವೊಂದುಲ್ಲಾರು. ಸೊ ಮಸ್ತ್ ಜನ ಕೇಳೊಂದಿತ್ತಾರೆ ವೈಷ್ಣವಿ ಕಡ ಪಾತೆರು ಜರ ಲಾಕ್ಸಡ್ ಮಾತ ಬರೊಂದಿಜ್ಜೇರು ಏನು ಅಂಡ ಅಂಚೆ ಇಂಚೆ ಬಂದ ಅಂಚೆ ಪುರ ದಾಲಿಜ್ಜಿ. ಸೊ ಯಾನ್ಲ ಬ್ಯಾಂಗ್ಳೂರ್ ಮತ್ತು ಪೋದಿತ್ತದ ಅಂಚೆ ದಾರ್ಲ ಔಟ್ಸೈಡ್ ಪುರ ಪೋದಿತ್ತೇರು ಅಂಚೆ ಅದು ಎಂಕ್ಲೆ ಲಾಕ್ಸ್ ಮಲ್ಪರ ಆದಿತ್ತಿಜ್ಜಿ ಒಟ್ಟಿಗೆ. ಸೊ ಇನ್ನಿ ಮೀಟ್ ಆಯ ಅಂಚನೆ ಲಾಕ್ಸ್ ಪುರ ಮಲ್ತೀನಿ ನಾನು. ಸೊ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಲ್ತೊಂದುಲ್ಲ ಇಷ್ಟ ಆತನು ಪಂದು ಇನ್ನೊಂದುಲ್ಲ ಇಷ್ಟ ಆದಿತ್ತಂಡ ಒಂಚಿ ಲೈಕ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪನ ಮಾತ ಮದ ಪುಡ್ಚಿ ಪಣೊಂದು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್ ಬಾಯ್, ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.